ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಎಂಚೊಲ್ಲಾರು ಮಾತೆರ್ಲ ಹುಷಾರುಲ್ಲಾರಂದು ಎನ್ನೊಂದೇ ನಾವು ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಂದಿದ್ಲೆ. ಒಂದು ಸ್ಪೆಷಲ್ ಅದು ಕಾರಿದ ಪಾಯಸದ ರೆಸಿಪಿ ಬೋರ್ಡ್ ಒಂದು ಕಮೆಂಟ್ ಮಾಡ್ತಿದ್ದಾರೆ. ಸೊ ಇನಿ ಆಯ್ತಾ ರೆಸಿಪಿ ಮತ್ತೆ ಅಕ್ಕ ಕಾರಿದ ಪಾಯಸ ಮಾಡ್ತಂದಿಲ್ಲ ಅದಕ್ಕೆ ಎಂಚಿನ ಮತ್ತು ಬೋರ್ಡೆ ಎಂಚ ಮಲ್ಪೋದು ಒಂದು ನಿಕ್ಕಲ್ಲ ತೋಲೆ ತುಪ್ಪಡ ಬೀಜನ್ ಫ್ರೈ ಮಲ್ಪೋಡು. ಒಂದು ಪೇರು ಪ್ಯೂರ್ ದಾಲ ಅಂಗಡಿದಲ್ಲ ಪೇರತಿ ಇಲ್ಲದನೆ ಪೇರೊಂದು ನೀರು ಮತ್ತು ದಾಲ ಮಿಕ್ಸ್ ಮಾಡ್ತಿದ್ದೀಜ ಪೇರಿಗೆ ಆ ಫ್ರೈ ಮಲ್ತನ ಬೀಜನ ಪಾಡೋಡು. ನೆಕ್ಸ್ಟ್ ಕೂಡ ತುಪ್ಪ ಪಾಡೋಡು. ಅಂಗಡಿದ ಸಾರಿ ಅಲ್ಲಿ ನಿಜ ಪೊಡಿ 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 ಅನ್ಬೋದು. ಪೂರ ಫುಲ್ ಪ್ಯಾಕೆಟ್ ಬಾರ್ದಿದ್ದೆ ಎಂಕಲ್ ಪಂಡ ಎಂಕಲ್ ಮಸ್ತ್ ಪಾಯಸ ಅನ್ಪೋಜ್ ಒಂದು ಶುರು ಮಾಡ್ತಾನೆ ಪಾಯಸ. ಅವೇನು ತುಪ್ಪಾಡು ಫ್ರೈ ಮಾಡ್ತಾರೆ. ಇತ್ತವೇನು ಪೇರಿಗೆ ಬಾಡ್ನ ನೆಕ್ಕೊಂಚೂರು ತುಪ್ಪ ಬಾಡ್ನ ತುಪ್ಪ ಪಾರ್ದು ಒಂಚೂರು ಸಕ್ಕರೆ ಪಾರ್ದು ಒಂಚೂರು ನೀರ್ಲ ಪಾಡ್ರಂಡಿಜಿನ ಮಸ್ತ್ ದಪ್ಪ ಆಪುಂಡು ಕೊದಿಪವನ ಆಂಡ್ ಈತೆ ಈಸಿ ಸಿಂಪಲ್ ಆ್ಯಂಡ್ ಈಸಿ ರೆಸಿಪಿ ಉಂಡು ತುಲೆ ಅದು ಪಕ್ಕ ಆಂಡ್ ಒಂಚೂರು ಏಲಕ್ಕಿ ಪಾಡ್ರ ಅದು ನಿಕ್ಲೆಗೆ ಬೋಡಾತ್ ನೀರು ಮೈಪುಲೆ ದಪ್ಪ ತಿನ್ಪುನಾಣ ದಪ್ಪನೇ ತಿನ್ನೋಡಿ ನಿಕ್ಲೆಗೆ ಇಷ್ಟ ಬರ್ತಿಲೆಕ್ಕ ಒಂದು ಬಾವೆ ಮತ್ತೆ ಇಪ್ಪಣದ ಒಟ್ಟಿಗೆ ತಿಂದರೆ ಸೂಕ ಪಾಯಸ. ಒಂಜಿ ಏಲಕ್ಕಿ ಬಾಡ್ರೆ ರಡ್ಡ ನಾನಂಚಿ ಮನ್ಪನಿ ಕುಲ್ಲು ಬ್ಲಾಗ್ ಮಲ್ತೊಂದು ಲೆಪ್ಪು ಸಕ್ಕರೆ ರೆಡ್ ಏಲಕ್ಕಿ ಪಾಂಡು ಸಕ್ಕರೆ ಪಾಂಡು ಆಂಡಿ ಡೆಗ್ ನಮ್ಮನ ಪಾಯಸ ರೆಡಿ. ನಾನು ಚೂ ಕೊದ್ದಿರೋ ನನ್ನದು ಕೊದ್ದಿತ್ತು ಆಂಡ ಆಂಡಿಗೆ ಸಕ್ಕರೆ ಕಮ್ಮಿ ಇಪ್ಪಾಡಂತೆ ಮಸ್ತ್ ಕಮ್ಮಿ ಆಡ ಸರಿ ನಿಕ್ಲೆಗೆ ಏತು ಬೋಡ ಆತು ಪಾಡೋನ್ಲೆ ಜಾಸ್ತಿ ಸಕ್ಕರೆ ತಿಂಪನಕ್ಲೆ ಜಾಸ್ತಿ ಕಮ್ಮಿ ಸಕ್ಕರೆ ತಿಂಪನಕ್ಲೆ ಕಮ್ಮಿ. ಸೊ ಪಾಯಸ ಈಸ್ ರೆಡಿ. ಒಂದು ಬೊಲ್ಪುದೈತೆ ಎಂಕಲ್ಲ 8 ಕಾಲ ಇನಿ ಅಪಗ ನಿಂಕಲ್ ಪಾಯಸ ಅಂತದಿಲ್ಲ. ಇನ್ನು ದಾದ ಸ್ಪೆಷಲ್ ಇನ್ ದಾಲೇಜಿ ಇನ್ನು ಫ್ರೈಡ್ ಐತೆ ಅಂಚ ಇಂಚೆನೆ ಕಾರಿಲ ಕೊನತೆ ದೀದಿತ್ತನೆ ಇತ್ತಣ್ಣ ಅಂಚ ಪಾಯಸ ಮಲ್ಪಗ ನಾಡು ಬೊಕ್ಕ ಇಂಕಲ ಫ್ಲ್ಯಾಶ್ ಆ್ಯಂಡ್ ಕಾರಿದ ರೆಸಿಪಿ ಬೋರ್ಡ್ ಬಂದಿತ್ತಾರೆ ತಂಚ ಐಕೋಸ್ಕರ ಕಾರಿದ ರೆಸಿಪಿ ಮಲ್ಪಗ ಅಂದು ಪಕ್ಕ ಬ್ಲಾಗ್ ಮಲ್ತನ ಈ ಜನ ಮಲ್ತೆ ತಿಂದಾತು ಇಂಕಲೆ. ಸೊ ನಮ್ಮನ್ನ ಪಾಯಸ ರೆಡಿ ಆಯ್ಡು ಒಂದೊಂಚೂರು ಬೊಕ್ಕ ತಿನ್ಪುನ ಸ್ವಲ್ಪ ಸೀಪೆ ತಿನ್ಪುನಕಲ್ ತಿನ್ಪೇರು ಬಟ್ ಯಾನ್ ತಿನ್ಪು ಜಂಚೆ ಒಂಚೂರು ಬೊಕ್ಕ ತಿನ್ಪುನ ರೆಡಿ ಆ್ಯಂಡ್. ಸೊ ಇಂಕಲ ಪಾಯಸ ರೆಡಿ ಆ್ಯಂಡ್ ಸಿಂಪಲ್ ಆ್ಯಂಡ್ ಈಸಿ ರೆಸಿಪಿ ನೆಟ್ಟು ದಾಲೇಜ್ ಖಾಲಿ ಒಂದು ಅಂಗಡಿಗೆ ಹೋದು ಕಾರಿ ಬತ್ತಂಬಲೆ ಕಾರಿ ಸಕ್ಕರೆ ತುಪ್ಪ ಬೊಕ್ಕ ಒಂಚೂರು ಬೀಜ ಒಂದು ಬೊಕ್ಕ ಒಂದು ಏಲಕ್ಕಿ ಆತಿತ್ತಂಡ ಪಾಯಸ ಬೊಕ್ಕ ಪೇರು ಬೋಡು ಪೇರು ಮೀನು ಬೇರಿತ್ತಂಡ ಅರಿದ ಪಾಯಸ ಆಂಡ್ ಸ್ಮಾಲ್ ವ್ಲಾಗ್ಲ ಆಂಡ್ ನಿಕ್ಲೆಗ್ ಪಕ್ಕ ಏನ ವ್ಲಾಗ್ಡೆ ತೂಲಿ ಎಂಚ ಮಲ್ಪದಂದ. ಸೊ ನಿಕಲ್ಲ ಮಲ್ತು ತಿನ್ಲೆ ಎಂಜಾಯ್ ಮಲ್ಪಲೆ ಹೊಸ ರೆಸಿಪಿದಲ್ಲೇ ಕಲುಂಡೊಂದು ಆಲ್ಮೋಸ್ಟ್ ಯಾನ್ಲ ಎಂಕ ಅಕ್ಕ ಪನ್ನಗನೆ ಗೊತ್ತಿತ್ತನ ಹಿಡ್ದು ಗೊತ್ತಿತ್ತಿಜಿ ಅಂಚ ಸೋಕಾಪುಂಡು ತಿನ್ನರ ನಿಕ್ಲೆಗ್ಲ ಮಸ್ತ್ ಇಷ್ಟ ಅವು ಇಲ್ಲದಕ್ಲೆ ಮಲ್ತುಲ್ಲ ತಿನ್ಪಾಲೆ ನಿಕಲ್ಲ ತಿನ್ಲೆ
ಸೊ ಈ ಒಂಜಿ ಬ್ಲಾಗ್ನ ಎಂಡ್ ಮಲ್ಪೆ. ಈ ಒಂಜಿ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಬೇ. ಬಾಯ್ ಬಾಯ್.